ಹಾ, ಸರಿ ಸರಿ ಸರಿ. ಒಂದು ಅವೇ ನೆಕ್ಸ್ಟ್ ಪದ್ಯ ಪರಿಸರ ಒರಿಪುಗ ಅಂದ್ರೆ ಯಾಕಡೆ ಅಂತ ಪಂಡಿತೆ ದೈ ಮರಕ್ಲೆನ್ ಬೆಳೆಪಾಗ ಪನ್ಪಿನಂಚಿನ ಒಂಜಿ ಪದ್ಯ ಅಕಡ್ಲ ಬತ್ತಂದು ಅವೇ ಆಲೋಚನೆ ಕೊರ್ಪುನಂಚಿನ ಪದ್ಯ ಪರಿಸರದ ಬಗ್ಗೆ ಜೋಕ್ಲೆಗೊಂತೆ ಕಾಳಜಿ ಬರ್ಪುನಂಚಿನ ನೆಲೆಟ್ ಬರೆತನಂಚಿನ ಪದ್ಯ. ಒಂದು ರಾಗ ಪಾಡ್ದು ನೆನ್ನ ಪನೇರ ಆಪುಂಡು ಈ ಪದ್ಯನ. ಬೊಕ್ಕ ಈ ಪದ್ಯನೆ ಎನ್ನ ಮಗನೇ ಪಂತೆ ಅವು ಯೂಟ್ಯೂಬ್ ಉಂಡು, ಆ ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ್ದು. ಉಂದುವೇ ಪದ್ಯ ಆಕಾಶವಾಣಿ ಎಲ್ಲ ಪ್ರಸಾರ ಆಗ್ತಾನೆ ಪರಿಸರದ ದಿನಾಚರಣೆದ ಪಗ ಪಾಡ್ದಿತ್ತೇರು. ಐನ್ ಬೊಕ್ಕ ನನ್ನ ಮಗನೇ ಪಂತೆ ರಾಗ ಸಂಯೋಜನೆ ಪೂರ ಮಲ್ತದ್ದು. ಯಾನತ್ತೆ ಈ ಪದ್ಯನ ಓದೊಂದು ಪೋಪೆ. ಸರಿ, ಪರಿಸರ ಒರಿಪುಗ. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ತೂಲೆ ದೈ ಮರ ಬುಳೆಪಾಗ, ದೈ ಮರಕ್ಲೆಡ್ದು ಪ್ರಕೃತಿ ಪೊರ್ಲು ಪನ್ಪುನು ತೆರಿಪಾಗ. ಪ್ರಕೃತಿ ಪಂಡ ದೇವೆರು ತೂಲೆ ದೈ ಮರ ಬುಳೆಪಾಗ, ದೈ ಮರಕ್ಲೆಡ್ದು ಪ್ರಕೃತಿ ಪೊರ್ಲು ಪನ್ಪುನು ತೆರಿಪಾಗ. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಬರಿಪೆರೆಗ್. ಪಕ್ಕಿದ ಚಿಲಿಪಿಲಿ ಶಬ್ದನು ಕೇನೆರೆ ಪಚ್ಚದ ಬನಬೋಡು, ಕಾಲೊಗು ಕಾಲೊಗು ಬರ್ಸಲ ಬರಿಯರೆ ತಂಪುದ ಬನಬೋಡು. ಪಕ್ಕಿದ ಚಿಲಿಪಿಲಿ ಶಬ್ದನು ಕೇನೆರೆ ಪಚ್ಚದ ಬನಬೋಡು, ಕಾಲೊಗು ಕಾಲೊಗು ಬರ್ಸಲ ಬರಿಯರೆ ತಂಪುದ ಬನಬೋಡು. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನ ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ನಮನ ಉಸುಲುಗು ಗಾಳಿಲ ಬೋಡು ಬುಲೆಪಗ ಕಾಡುನು ಏ, ಕಾಡುನು ಬುಳೆಪಂಡ ಅವುಲ ಪಾವನ ನಮನ ಜೀವನ ಏ. ನಮನ ಉಸುಲು ಗಾಳಿಲ ಬೋಡು ಬುಲೆಪಗ ಕಾಡುನು ಏ, ಕಾಡುನು ಬುಲೆಪಂಡ ಆವುಲ ಪಾವನ ನಮನ ಜೀವನ ಏ. ಬಲೆಯೇ ಬಲೆಯೇ ಮಾತೆರ ಬಲೆಯೇ ಪರಿಸರ ಒರಿಪೆರೆಗ್, ಜೀವನು ಕೊರ್ದು ನುಪ್ಪುನು ಉಣ್ಪೈ ಅಪ್ಪೆನು ಒರಿಪೆರೆಗ್. ಇಂಚ ಪರಿಸರನು ನಮ್ಮ ಮಾತ ಒರಿಪುಗ ಪನ್ಪಿನಂಚಿನ ಒಂಜಿ ಆಶಯದ ಪದ್ಯ ಉಂಡು. ಪರಿಸರ ಪಂಡ ನಮಕ್ ಜೀವ ಕೊರಿನಂಚಿನ ಆ ಅಪ್ಪೆ ಪರಿಸರ ಪನ್ಪಿನವು. ಅಂಚಾದ್ ನಮ್ಮ ಅಪ್ಪೆ ಆದಿತ್ತಿನಂಚಿನ ಪರಿಸರ ನಮ್ಮ ಮಾತ ಒರಿಪಡ ಆಪುಂಡು. ಪ್ರಕೃತಿ ಪಂಡ ಅವು ದೇವೆರು, ದೈ ಮರನ ಬುಲೆ ಪಂಡ ನಮ್ಮ ದೇವರೇನೆ ಆ ದೈ ಮರಕ್ಲೆಡ್ ನಮ್ಮ ತೋಜರೆ ಸಾಧ್ಯ ಉಂಡು. ಅಂಚಾದ್ ನಮ್ಮ ಬದುಕುಗಳ ಎಡ್ಡೆ ಅವು ಪನ್ಪಿನಂಚಿನ ಒಂಜಿ ಅಪ್ಪೆದ ಸ್ವರೂಪನ ಅಪ್ಪೆದ ಅಪ್ಪೆನ ಸ್ವರೂಪನ ತೂಪನಂಚಿನ ಸಂದರ್ಭ ಪರಿಸರಡ್. ಅವೇ ರೀತಿಲಿ ದೇವರನ್ನು ತೂಪನಂಚಿನ ಒಂಜಿ ಸಂದರ್ಭ. ಅಂಚಾದ್ ದೇವೆರು ಪಂಡ ಬೇತೆ ಇಜ್ಜಿ, ಅವು ಪರಿಸರನ ದೇವೆರು ಪನ್ಪಿನಂಚಿನ ಒಂಜಿ ಸಂದರ್ಭನ ನಮ್ಮ ಜೋಕ್ಲೆಗ್ ತೆರಿಪಾದ ಕೊರುಂಡ ಪರಿಸರದ ಬಗ್ಗೆ ಆಯ್ನಾತ್ ಕಾಳಜಿ ಬರು. ಅವಲ ವಿಶೇಷವಾದ ನಮ್ಮ ನಗರದ ಪಟ್ಟಣದ ಪೇಂಟದ ಜೋಕ್ಲೆಗ್ ಇಂಚಿನ ವಿಚಾರನು ತೆರಿಪಾವಡ ಅಗತ್ಯ ಇನಿತ್ತ ದಿನಕ್ಲೆಡ್ ಹೆಚ್ಚಿಗೆ ಆದ್ ಉಂಡೊಂದು ಎಂಕ್ ಆಪುಂಡು. ಎಡ್ಡೆ ರಾಗಗುಲ ಜೋಕ್ಲೆ ಪೂರ ಪಂಡ ಬಾರಿ. ಸರ್, ಮ್ಯೂಸಿಕ್ ಯೂಟ್ಯೂಬ್ ಉಂಡಾ ಈ ಪದ್ಯ? ಈ ಪದ್ಯ ಯೂಟ್ಯೂಬ್ ಉಂಡು, ಒಂದು ಮ್ಯೂಸಿಕ್ ಸಂಯೋಜನೆ ಮಲ್ತದ್ದು. ದುಂಬು ಏರ್ ಕಂಪೋಸ್ ಅಂತ ಮ್ಯೂಸಿಕ್? ಕಂಪೋಸ್ ದೀಪಾ ಭಟ್ ಅಂದ್ ಒಂಜಿ ಮೇಡಮ್ ಐಕ್ ಮ್ಯೂಸಿಕ್ ಪಂಡ್ದು ಕೊರ್ತೀನಿ. ಐನ್ ಬೊಕ್ಕ ಪಂತೀನಿ ಆರ್ಗಂಡ್ ವಿನಮ್ರ ನಮಗೆ ಪಂತೀನಿ. ಅಂದ್ ವಿನಮ್ರ ಇಡ್ಕಿದೊಂದು ಪಾಂಡ ರಘು ಇಡ್ಕಿದ ಪಂಡಲ ಈ ಪದ್ಯ ತಿಕ್ಕೊಂಡು ಬಹುಶಃ ಅಂದ್. ದುಂಬು ಒಂಜಿ ದೂರದರ್ಶನ ಪರಿಸರ ಗೀತೆಂದೇ ಬಣ್ಣದ ಬರೋದಿತ್ತು ಒಂಜಿ ಒಂದುವೆ ಈ ಸೆಕ್ಷನ್ ಅಂದ ಜಾನಪದ ಹಾ, ಗೀತೆ ಹಾ. ಭಾವಗೀತೆ ಹಾ. ಪರಿಸರ ಅದೇ. ಗೀತೆಗಳು, ಆ ಅವೇ ಹಾ. ಒಂಜಿ ಇಂದು ಆ ಆ ನೆಕ್ಕೊಂದು ಸೇರುಂಡು ಆಕ್ಚುಲಿ. ಹಾ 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 ಸರಿ ಸರಿ, ಅದೇ.